ಹಾಯ್ ಫ್ರೆಂಡ್ಸ್ ಮಾತಿರೇಕಲ ನಿಕಲ್ನ ಅನುಪಮ ಮಲ್ಪನ ಅರ್ಥ ಬಿತ್ತಿದ ಸೊಲ್ಮೇಲು ಇನಿಯಾನೊಂಜಿ ಪೊಸತೊಂಜಿ ವ್ಲೋಗ್ ಬೈದೆ ಪಂಡ ಟಿಪ್ಸ್ ನಿಕ್ಲೆಗೆ ಯೂಸ್ ಆಪುನ ಆಟಿಲ್ದ ಕೊಂಡಿಡು ಯೂಸ್ ಆಪುನ ಟಿಪ್ಸ್ ಪನೊಂದುಲ್ಲೆ ಈ ಟಿಪ್ಸನ್ ಪೂರ ಯಾನ್ಲ ಎನ್ನ ಆಟಿಲ್ದ ಕೊಂಡಿಡು ಯೂಸ್ ಮಲ್ತೊಂದುಲ್ಲೆ ಅಂಚಾದು ನಿಕ್ಲೆಗ್ಲ ಒಂಚೂರು ತೆರಿಯಾಡು ಪಂಡದು ಯಾನ್ ಈ ಟಿಪ್ಸನ್ ಪನೊಂದುಲ್ಲೆ ಅಂಚೆನೆ ಒಂದೇನು ಟ್ರೈ ಮಲ್ಪಲೆ ಬೊಕ್ಕ ಇಂಕ ಕಮೆಂಟ್ ಪಾಡ್ಲೆ ಎಂಚ ಉಂಡು ಒಂದು ಬೊಕ್ಕ ನಿಕಲೆಗ್ಲ ಪೊಸ ಪೊಸತ್ ಟಿಪ್ಸ್ ಪೂರ ಗೊತ್ತಿತ್ತುಂಡ ಅವೆನ್ಲ ಇಂಕ್ ಮೆಸೇಜ್ ಮಲ್ಪಲೆ ಎನ್ನ ವೀವರ್ಸ್ಲ ಫ್ರೆಂಡ್ ಜ್ಯೋತಿ ಪನ್ಪಿನಾರಲ್ಲ ಒಂಜಿ ಟಿಪ್ಸ್ ಪಂತೀರು ಅವೆನ್ಲ ಮೂಲು ತುಪಾವೆ. ಥ್ಯಾಂಕ್ಸ್ ಜ್ಯೋತಿ. ಈ ಟಿಪ್ಸ್ ತೋದು ಲೈಕ್ ಮಲ್ಪಲೆ ಕಮೆಂಟ್ ಪಾಡ್ಲೆ ಪೂರೇರೆಗ್ಲ ಒಂದೇನು ಶೇರ್ ಮಲ್ಪಲೆ. ಇತ್ತೆ ಏನು ಫಸ್ಟ್ ಟಿಪ್ ಪನ್ಪೆ ಪಂಡ ಮಾತಿರ್ನ ಇಲ್ಲಡು ಕಾಯಿ ಮುಂಚಿ ಕಂತಿನ ಪೂರ ಜಾಸ್ತಿ ಆದುಪ್ಪು ಪಂಡ ಎಂಗಲ್ನೆಲ್ಲಡು ಕಾಯಿ ಮುಂಚಿ ತೂಲೆ ದೈಟೆ ಏತಾತನಂದು ಒಂದು ಡಬ್ಬಿಡ್ ಪಾಡ್ದು ದೀದಿತ್ಯಾನ್ ಪೋಯ್ಸಾರಿ ನಿಕ್ಲೆ ಪೂರ ತೂಪಾದಿತ್ತೆ ಡಬ್ಬಿಡ್ ಪಾಡ್ದು ಟಿಶ್ಯೂಡು ಮುಚ್ಚಿದು ಎಂಚದಿ ಓಲಿಂದು ದಿನಲ್ಲ ಹಾಳಾಪ್ಚಿ ಅಂಚೆನೆ ಅವಲ ಜಿಂಜಾದ್ ಜಾಸ್ತಿ ಆಂಡ ಎಂಚಿನ ಮಲ್ಪಡೊಂದು ಯಾನಿನಿ ಪನೊಂದುಲ್ಲೆ. ಈ ಟಿಪ್ಸ್ ಪೂರ ನಿಕ್ಲೆ ಗೊತ್ತುಪ್ಪು ಆಂಡಲ ಕೆಲವರಿಗೆ ಪೂರ ಟಿಪ್ಸ್ ಗೊತ್ತುಪ್ಪುಜಿ ಅಕ್ಲಿಗೆ ಹೆಲ್ಪ್ ಆಪುಣೊಂದು ಯಾನ್ ಪನೊಂದುಲ್ಲೆ. ಕಾಯಿ ಮುಂಚಿನ ಪೂರ ಕೊಯ್ದಾಂಡು ಅವು ಅಂಚೆನೆ ಬುಂಡ ಪರಂದಾತು ಹಾಳಾಪುಂಡು ಐಕಾದು ಯಾನ್ ಪೂರ ಕೊಯ್ದು ಅವಿಂದ ಅದ ಮಲ್ಪೆ ತೂಲೆ ಅಂಚೆನೆ ನಿಕ್ಲೆಗ್ಲ ಬೇತೆ ನೆತ್ತ ಟಿಪ್ಸ್ ಪೂರ ಗೊತ್ತಿತ್ತಂಡ ಇಂಕ ಪನ್ಲೆ ಮೆಸೇಜ್ ಮಲ್ಪೋಲಿ ಅಂಚೆನೆ ಎನ್ನ ಫ್ರೆಂಡ್ಲ ಎನ್ನ ಟಿಪ್ಸ್ ಪೂರ ತೂದು ಆರ್ಲ ಒಂಜಿ ಟಿಪ್ಸ್ ಕೊಡ್ತೀರ ಅವೆನ್ನ ಯಾನ್ ಲಾಸ್ಟ್ ನಿಕ್ಲೆಗ್ ತೂಪಾವೆ. ಫಸ್ಟ್ ಕಾಯಿ ಮುಂಚಿನ ದೆಕ್ಕದು ಒಚ್ಚಿದು ಆಯ್ತಾ ತೊಟ್ಟು ಪೂರ ಬೇತೆ ಮಲ್ಪೊಡು ನೀರಿತ್ತಂಡ ಅವು ಮಸ್ತ್ ಏನದಿ ಆಪುಜಿ ಅಂಚಾದು ಒಚ್ಚಿದ ಪೂರ ತೊಟ್ಟು ಪೂರ ದೆತ್ತದು ಒಂದೇನೊಂಜಿ ಮಿಕ್ಸಿ ಜಾರ್ಡ್ ಪಾಡ್ಲೆ. ಮಿಕ್ಸಿ ಜಾರ್ಡ್ ಪಾಡಿ ಪೊಕ್ಕ ಈಗ ಒಂಚೂರು ಉಪ್ಪು ಪಾಡ್ಲೆ. ಉಪ್ಪು ಪಾಡ್ದಾಯ್ ಪೊಕ್ಕ ಒಂಚೂರು ಒಂಜಿ ಸ್ಪೂನ್ ದಾತು ವಿನೆಗರ್ ಅವೆನ್ ಪಾಡುಡೆ ಪಂಡ ಇಜಿಂಡ ಮಸ್ತ್ ದಿನ ದಿಯರೆ ಆಪುಜಿಂದ ಅವೆನ್ ನೈಸ್ ಕಡೆಯೊನ್ಲೆ ತೂಲೆ ಇಂಚ ಕಡೆಯೊ ನೋಡು ಕಡೆದಾಯ ಬಕ ಒಂದೇನೊಂಜಿ ಗ್ಲಾಸ್ ಜಾರ್ಡ್ ಪಾಡ್ದಿಲೆ ಪ್ಲಾಸ್ಟಿಕ್ಡ್ ಪೂರ ಪಾಡೊಚ್ಚಿ ಕುಪ್ಪಿಡು ಪೂರ ಪಾಡ್ದಿಂಡ ಏತ್ ದಿನಲ ದಾಲ ಆಪುಜಿ ಬೊಕ ಅಂಚೆನೆ ಉಪ್ಪುಂಡವು ಇತ್ತೆಯಾನ ಗ್ಲಾಸ್ದ ಒಂಜಿ ಬಾಟಲ್ಡ್ ಪಾಡೊಂದುಲ್ಲೆ ಬಾಯಿ ಮುಚ್ಚಳ ಪಾಡ್ದು ಒಂದೇನು ಫ್ರಿಜ್ ಇಡ್ದಿಲೆ ಒಂದು ಏತ್ ದಿನಕ್ಲ ಹಾಳಾಪ್ಜಿ ಅಂಚೆನೆ ನಿಕ್ಲೇನ ಕಜಿಪು ಪೂರ ಯೂಸ್ ಮಲ್ಪೊಲಿ ಕಬಾಬ್ಗ್ ಬೊಕ ಗ್ರೀನ್ ಚಿಲ್ಲಿ ಪೂರ ಮಲ್ಪನಾಗ ಒಂದೇನು ಅರ್ಜೆಂಟ್ಗೆ ಆಪುಣೊಂದು. ಸೆಕೆಂಡ್ ಟಿಪ್ಸ್ ಪಂಡ ನಿಕಲ್ನ ಮಿಕ್ಸಿದ ಬ್ಲೇಡ್ ಪೂರ ಬಡ್ಡಾದಿತ್ತಂಡ ನೆಕ್ಕದಾದ ಮಲ್ಪೊಡೊಂದು ಒಂಜಿ 2 ಸ್ಪೂನ್ ದಾತು ಉಪ್ಪು ಒಂದು ಕಲ್ಲುಪ್ಪು ಉಂಡು ತುಲೆ ಅವೇನು ಪಾಡ್ಲೆ ಅಂಚೆನೆ ಒಂದೇನು ಮಿಕ್ಸಿಡ್ ರನ್ ಮಲ್ಪಲೆ ಎಡ್ಡೆ ಫಾಸ್ಟ್ ಡೇ ನಿಕ್ಲೆಗ್ ಉಪ್ಪುಲ ಯೂಸ್ ಮಲ್ಪರ ಆಪುಂಡು ತೂಲೆ ಈತ್ ನೈಸ್ ಆವಡು ಉಪ್ಪು ಅಪ್ಪಗ ನಿಕಲ್ನ ಬ್ಲೇಡ್ಲ ಶಾರ್ಪ್ ಆಪುಂಡು ಅಂಚೆನೆ ಈ ಉಪ್ಪುಲ್ಲ ಯೂಸ್ ಮಲ್ಪಲೆ ಕಜಿಪೋಗು ಪೂರ. ಈ ಟಿಪ್ಸ್ಲ ಮಸ್ತ್ ನನಗೆ ಗೊತ್ತುಪ್ಪು. ಇತ್ತೆ ಮುಜ್ನೆತ ಟಿಪ್ಸ್ ತೂಕ ನಿಗಲ್ನೆಲ್ಲಡು ಚೂರಿ ಬೊಕ ಕತ್ತಿ ಪೂರ ಬಡ್ಡಾದಿತ್ತಂಡ ಅವೇನೊಂಜಿ ಸೆರೆಮೆಕ್ದ ಕಪ್ಪಿತ್ತಂಡ ಐತ ಪಿರಾವುಡು ಅವೆನ್ ಶಾರ್ಪ್ ಮಲ್ಪಲೆ ಬೇಗ ಶಾರ್ಪ್ ಆಪುಂಡು ನಿಕಲ್ನ ಚೂರಿ ಪೂರ ಬೊಕ ಕಟ್ ಮಲ್ಪರೆ ಪೂರ ಈಸಿ ಆಪುಂಡು. ಒಂದೇನೋರ ಮಲ್ತೂಲೆ ಒಂದು ಮಸ್ತ್ ಹೆಲ್ಪ್ ಆಪುಂಡು ಅಂಚೆನೆ ಇತ್ತೆ ಇಂಕಲು 4ನೇತ ಟಿಪ್ಸ್ ತೂಕ ಬಲೆ ಮೂಲೊಂಜಿ ಕಪ್ಪದ ಕೈ ತುಂಡಾತಂಡು ಅವೇನು ಎಂಚ ಯೂಸ್ ಮಲ್ಪೊಲಿ ಎಂದು ತೂಪ ಒಂದುಲ್ಲೆ ದಕ್ಕೆರ್ಲ ಮನಸಾಪುಜಿ ಅಪ್ಪಗೊಂಜಿ ಗ್ಲಾಸ್ ದಾತ ಐಕ್ ನೀರು ಪಾಡ್ಲೆ ಬೊಕ್ಕ ಐಟೆ ಮನಿ ಪ್ಲ್ಯಾಂಟ್ ದೈ ಇತ್ತಂಡ ಅವೇನು ಕಟ್ ಮಲ್ತದು ಐತಲ್ಲ ಇದಿಲೆ ಪಕ್ಕ ಬೇರ್ಲ ಬರ್ಪುಂಡು ತೂಯರ್ಲ ಶೋಕ್ ಆಪುಂಡು ಒಂದೇನು ಅಟಿಲ್ದ ಕೋಣೆ ದಿಯೋಲಿ ನಿಕಲು ಏತ್ ಶೋಕ್ ತೋಜುಂಟುಲೆ ದಕ್ಕುನ ಕಪ್ಪುಡು ಮೂಲ್ತುಲೆ ಆ್ಯನ್ ಓಲ್ದೀತೆ ಅಂದು ಅಂಚೆನೆ ನಿಕಲೆಗ್ ಅಟಿಲ್ದ ಕೊನೆಡು ರ್ಯಾಕ್ ತಲ್ಪ ದಿಯೋಲಿ ಶೋಕ್ಲ ತೋಜುಂಡು ಬೊಕ್ಕ ಖುಷಿ ಆಪುಂಡು ನಿಕಲೆಗ್ಲ ಒಂಜಿ. ಇತ್ತೆ 5ನೇತ ಟಿಪ್ಸ್ ಟಿಶ್ಯೂ ಪೇಪರ್ಡ್ ಕರ್ಪೂರದ ಒಂಜಿ ಗುಳ್ಳೆನ ದಿಲೆ ಅವೇನು ಫೋಲ್ಡ್ ಮಲ್ತದು ಮುದ್ದೆ ಮಲ್ತದು ನಿಕಲ್ನ ರ್ಯಾಕ್ ದಲ್ಪ ದೀಂಡ ಎಕ್ಕಲೆ ಪಲ್ಲಿ ಬೊಕ ಬೇತೆ ಬೇತೆ ಪುರಿ ಪೂರ ಬರ್ಪುಂಟುಲೆ ಅವೇನು ಪೂರ ಬರಂದಿಲ್ಲೆಕ್ಕ ಮಲ್ಪುಲಿ ತುಲೆ ಯಾನ್ ದಿಯೊಂದುಲ್ಲೆ ಇಂಚದೀಂಡ ಸೇಫ್ ಅದು ಉಪ್ಪುಂಡು ಪಲ್ಲಿ ಪೂರ ಬರ್ಪುಜಿ ಎಕ್ಕಲೆ ಪೂರ ಬರ್ಪುಜಿ ಒಂದೇನೋರ ಮಲ್ತು ತೂಲೆ ಮಸ್ತು ಹೆಲ್ಪ್ ಆಪುಣೊಂದು. ಅಂಚೆನೆ ಒಂದು ಎಂಕ ಎನ್ನ ವೀವರ್ಸ್ ಪಂಡಿನ ಟಿಪ್ಸ್ ತೂಲೆ ಯಾನ್ ಮುರಾಣಿ ಪಂದಿತ್ತೆ ಎಣ್ಣೆ ಬೂಂಡ ಟಿಶ್ಯೂ ಪೇಪರ್ ಡೊಚ್ಚಿಲೆ ಪಂಡದು ಅಂಡ ಆರ್ ಪಂದಿತ್ತೇರಿ ಎಂಕ್ ಟಿಶ್ಯೂ ಪೇಪರ್ದು ಈರ್ ಐಕ್ ಎಣ್ಣೆದ ಮಿತ್ತೆ ದಾದಾಂಡಲ ಹಿಟ್ಟು ಇತ್ತಂಡ
ಅವೇನು ಪಾಡ್ಲೆ ಪಂಡದು ಪಂಡ ಮೈದಾ ಹಿಟ್ಟು ಅಕ್ಕಿ ಹಿಟ್ಟು ಗೋಧಿ ಹಿಟ್ಟು ದಾಂಡಲ ಪಾಡ್ಲೆ ಪಂಡದಿತ್ತೇರು ಅಂಚನೆ ಯಾನ್ ಮಲ್ತಿತ್ತೆ ತುಲೆ ಯಾನ್ ಮೊಲು ಗೋಧಿ ಹಿಟ್ಟು ಪಾಡೊಂದುಲ್ಲೆ ಏತ್ ಐಕ್ ಪತ್ತುಂಟುಲೆ ಆತ್ ಗೋಧಿ ಹಿಟ್ಟನ್ನು ಪಾಡ್ಲೆ ಮಿತ್ತು ಅವೇನು ಕೈಟೆ ಫುಲ್ ಮಿಕ್ಸ್ ಮಾಡ್ದದು ಕೈಟೆ ನಿಕ್ಕುಲು ಕ್ಲೀನ್ ಮಲ್ಪೊಲಿ ಒಂದು ಎಂಕ್ ಮಸ್ತ್ ಎಡ್ಡ್ಯಾಂಡ್ ಅಂಚಾದ ನಿಕ್ಲೆಗ್ಲ ಒಂದೇನು ತೂಪ ಒಂದುಲ್ಲೆ ತುಲೆ ಕೈಕ್ ಪೂರ ದಾಲ ಹಾಪುಜಿ ಒಂದೇನು ಅಂಚೆನೆ ಕ್ಲೀನ್ ಮಲ್ಪೊಲಿ ಎಂಗೆಲ್ಲ ಎಣ್ಣೆಲ್ಲ ಪೋಂಡು ಎಣ್ಣೆದ ಪಸೆಲ್ಲ ಪೋಂಡು ಅಂಚೆನೆ ಒಂದೇನು ದಕ್ಲೆ ಇತ್ತೆ ಯಾನ ಕೈಲ ದೆಕ್ಕದು ಬತ್ತೆ ಕೈಕ್ಲ ಎಣ್ಣೆ ದಾಲ ತಾಗದಿಜಿ ಒಂಜಿ ಅಟಿಲ್ ಕೋಣೆ ಒಚ್ಚುನ ಕುಂಟುಡು ಅವೇನು ಒಚ್ಚುದು ಬುಡ್ಲೆ ದಾಲ ಆಪುಜಿ ಆತು ಕ್ಲೀನ್ ಆಪುಂಡು ಒಂದು ಮಸ್ತ್ ಎಡ್ಡೆ ಥ್ಯಾಂಕ್ಸ್ ಜ್ಯೋತಿ ಈ ವ್ಲೋಗು ನಾನು ಇಡೇನೆ ಮುಗಿಪಾವೆ ಕುಡೊಂಜಿ ಪಸತೊಂಜಿ ವ್ಲೋಗ್ಡು ನಿಕ್ಲೇನು ತಿಕ್ಕುವೆ.